ವನಸಾಂಡ್ ಗೈಸ್ ವನಸಾಂಡ್ 11 ಗಂಟೆ. ಸೊ ಗೈಸ್ ಇನ್ನಿತ ಔಟ್ಫಿಟ್ ಈ ಅಂಗಿದ ಬ್ಲ್ಯಾಕ್ ಅಂಗಿದ ಲಂಗೇಜ್ ಅವನು ಪೊತ್ತು ಪಾಡ್ಪಾದಿಂಬೆ ಮೇನ ಗಾಡಿದ ತದಂಪನೆಕ್ ಸೈಲೆನ್ಸರ್ಗೆ ಬೆಚ್ಚತಾಗದವು ಪೊತ್ತು ಪೋದು ಏಳ್ದು ಪೋತು ಡ್ರೆಸ್. ಸೊ ಇನಿ ಇತ್ತೆ ರೀಚ್ ಆತ ಎಂಕಿಲ್ ಪ್ಲೇಸ್ ರೀಚ್ ಆತ ವೆನ್ಯೂಗೆ ರೀಚ್ ಆತ ಅಲ್ಲಿ ಸತ್ಯನಾರಾಯಣ ಪೂಜೆದು ಪ್ರಸಾದ ಪಟ್ಟೊಂದುಲ್ಲೇರು ಪೋಯಿ ಇನ್ನು ಈವೆಂಟ್ ಎಂಜಾಯ್ ಬಂದು ಅಂಚೆನೆ ಗೈಸ್ ಅದು ಗೊತ್ತಾ ಎಲ್ಲ ಕವಿತಕ್ಕನ ಬರ್ತ್ಡೇ. ಸೊ 1 ನಿಮಿಷ ತುಲೆ ಗೈಸ್ ಡೆಕೋರೇಷನ್ ಅದಾದ ಗೊತ್ತಾ ಎಂದಾದ ಪಂಡ ಬರ್ತೀನಿ ಪಂಡ ಎಲ್ಲ ಕವಿತಕ್ಕನ ಬರ್ಡೇ ಫೆಬ್ರವರಿ 7 ತಾರೀಕಿಗೆ. ಸೊ ಇನಿ ಫೆಬ್ರವರಿ 6 ತಾರೀಕು. ಸೊ ಮುಲ್ತುರ್ದು ಈವೆಂಟ್ ಆದ ಪೋಪಾತಿ ಆಲ್ಮೋಸ್ಟ್ ಒಂದು 10:30 11 ಆಪುಂಡು. ಸೊ ಇಂಕಲ್ ಕೇಕ್ ಕೊನ ಉಡುಪಂದು ಪ್ಲ್ಯಾಂಡು ಇಲ್ಲ ತೂಕದ ಅದಾಪುಂಡು ಬಂದಂದು ಜಸ್ಟ್ ಒಂದು ಸ್ಮಾಲ್ ಸರ್ಪ್ರೈಸ್ ಬಂದು ಅಕ್ಕ ಬರ್ರೆ ಬಂತಿರಿಲ್ಲಡೆ ಮೂಲ ಒನಸು ಮನ್ ಪುಡ್ಚಿ ಸೀದಾ ಇಲ್ಲಾಗಿ ಬರೀ ಇಲ್ಲಡೆ ಸಂಪುಲಿ ಬಂದು ಅವ ಜಾತ್ರೆ ಆ್ಯಕ್ಚುಲಿ ಇನಿ ಮಧ್ಯಾಹ್ನ ಜಾತ್ರೆ ಮತ್ತಿತ್ತು ನಕಲ್ನ. ಸೊ ಕೋಡೆ ಅಮ್ಮನ ಮೀಟ್ ಆಯ್ರ ಐಜಿ ಇನಿ ಮೀಟ್ ಆಯ್ರಂಡು ಕೋಡದ ನೆರಡಿನಿ ಬಾಕಿ ಆಯ್ತು ನೀನು ಹೇಳ್ತೀರ ಅಂತಲೇ ನಾನು ಕ್ಯಾಪ್ಚರ್ ಅನ್ಪ ಚೂನಿಗೆ ಗೊತ್ತಾಗ್ಬಿಡಪ್ಪಾಗ. ಸೊ ಆ ನೆರ್ಪುನ ಮೋಕೆಡೆ ಮಸ್ತ್ ಸಮಯ ಅಂಡಿ ಅಲ್ಲ ಪೋತು ಜಾನ್ ಫುಲ್ ಬ್ಯುಸಿ ಇರ್ತೈತೆ ಅನ್ಸ ಪೋದು ಜಾನಿ ಅಲ್ಲ. ಸೊ ಎಷ್ಟು ಮೂಲಿತ ಪ್ರಸಾದ ಮತ್ತು ಪಟ್ಟಂಬರಿ ಸತ್ಯನಾರಾಯಣ ಪೂಜೆದ ತೂಕ ಪೋಕ ನಾನು ಮಲ್ಪೆ ಪೋಯಿನ ಹತ್ರ ನನ್ನ ಮಲ್ಪೆ ಪಿದಾರ್ದು ಮತ್ತೆ ಬರೋದು ಲೇಟ್ ಹಾಕೊಂಡು ತೋಜೋಡು ತೂಕದ ಆದ ಬಂದು ತುಳುನಾಡಿನ ಮಾತ ದೈವ ದೇವರಿಗ್ಲ ನೀಟಪ್ಪ ಅಡ್ಡ ಬೋರೋದು ಇನಿತ ಲೇಸನ ಶುರು ಮನ್ಪುರಂಚಿನ ಪೊಡ್ದು ಬತ್ತಿ ಬೆನ್ನರಿನ ಮಾದಿರೆಲ್ಲ ಮೋಕಿಡೆದುಕೊನದಲ್ಲ ನಿಕ್ಲೆ ಒರ ವೆಲ್ಕಮ್ ಮನ್ಪುಡು ಅವ್ ಎಂಚ ಬಂದ ಕೇಂಡ ಕೈ ಟಿಪ್ಪು ನಂಚಿನ ಮೊಬೈಲು ಟೂವಲು ಪರ್ಸ್ ಮಾತೆಲ್ಲ ಜಕ್ಕಿ ಇಳಿದಿದ್ದು ಒರ ಜೋರು ತಾಟಿ ಕೊರಡು ಓಕೆನಾ ರೆಡಿಯಾ ಬಂಪೆ ಅವನ್ನಿ ಎಸ್ ಫುಲ್ ಜೋಶಿಲ್ಲ ಇಂಚನೆ ಕೊಡು ಫುಲ್ ಜೋಶ್ ಇಂಚನೆ ಕೊಡು ಮುಟ್ಟನೆ ಪಲ್ 8:25 ಐತಾರ ಆ ಮನೋಜ್ಜಿ ಕಾರ್ದು ಊರ್ವೆ ಲೈಕ್ ಗೊತ್ತಾ ಎದುರು ಕುಜ ಮಾತ ಬರ್ತೀನಿ ಅಂದ್ರೆ ಏನ್ ಕಂಟಿನ್ಯೂ ಇರೋದು ಏನಂತ ಇತ್ತ ಕುಡನ್ ಟಾಸ್ಕ್ ಕುಜಲ್ ಕಂತಿನ ಹಾಕ್ಲಿಕ್ಕೆ ಮಾತ್ರ ಪೋದಂಟದು ಬೆಲೆ ಅಂಟದು ಫಸ್ಟ್ ಬರ್ತೀನಿ ಹಾಕ್ಲಿಕ್ಕೆ ಇನ್ನ ಪೇರು ಅಂಟ ಸ್ಟಾರ್ಟ್ಸ್ ನೌ ಯೋಗ stay tuned. Yes. Malaki illade gullade namaite ಒಂಜಿ ಕಣ್ಣನಿಗೆ ರಡ್ಡು ಬೊಡೆದಿ ಆಗ ಪೋಪಿಗಲ್ಲದ ಕರೆಕ್ಟ್ ಆನ್ಸರ್ ಕೊಡ್ತೀರಿ ನಮ್ಮ ಪುದರು ಯಶ್ವಿನಿ ಕಂಗ್ರಾಚುಲೇಷನ್ಸ್ ರಡ್ನ ಇನಾಮನ ಪಡೆಯೊಂದಿರು ಮೂಜಿನ ದಿಕ್ಕೊಂಡ ಬಂತು ಜೋರನ ದಾಟಿ ಯಶ್ವಿನಿ ವರೆಗೆ ಬರೋಡಿ ಒಂಜಿ ಇನಾಮ ಸಾಧ್ಯತೆ ಈಜಿ ದಯಪಂಡ ನಮ್ಮ ವಿರುದ್ಧ ದೇಶದ ಕೆಲವು ಕಣ್ಣದಿದುಪ್ಪರಿಗೆ ನಮ್ಮ ಸೈನಿಕರು ಅತನ ಜೀವನ ತ್ಯಾಗ ಮಾಡ್ತಿದ್ದು ಆ ಗಡಿಟ್ಟು ನಮಗೋಸ್ಕರ ಸೇವೆಯನ್ನು ಕೊಡೊಂದುಳ್ಳೇರು ಐಟಿ ನಮ್ಮ ಅಶೋಕ್ ಗೌಡ ನೆಲಪಾಲ ಓರಿ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ಇತ್ತು ಮನ್ ಪುಲೆ ಅಂದ್ರೆ ಕುಸುಂದರ್ ಪುಲೆ ನಾಡ್ಲೆ ರಪ್ಪ ರಪ್ಪ ಅವತ್ತು ಬೇಟೆ ಬೇಟಕ್ಕೆ ಮದುವೆ ಮೇದ ಅವತ್ತೇ ಈಗ ಅವ್ರ ಮ್ಯೂಸಿಕ್ ಹಾಕೊಂಡು ಅವರ ಮಾತ ಗುಲ್ಲೆಗೆ ಅವ್ರ ಗುಲ್ಲೆ ಥ್ಯಾಂಕ್ ಮಾಡ್ತಿದ್ದಾರೆ ಎಸ್ ಓಕೆ ಕಾರ್ಯಕ್ರಮ ಇದು ಬದಲಾಗಲವ ಬತ್ತ ಸೇರಿನ ಬಿಂಡಿಯರ್ ನಕ್ಲೇಟ್ ಮಾತಿನ ರಂಜೋಲು
ತಗೊಂಡು ಇಲ್ಲದಲ್ಲೇ ಬರ್ತೀರ ಬರಡು ಬೆಲೆ ನಮ್ಮ ಡ್ಯಾನ್ಸರ್ ಬೆರಡು ಎಸ್ ಪಕ್ಕ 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 ಒನಸವಲೆ ಅಪ್ಪಡಿಗೆ ಅಲ್ಪ ಎಸ್ ಬಲೆ ಒಂಜಾಂಡು ನಾಡ್ಲಿ ಮತ್ತೆ ಮಲ್ಲಿ ಪುದರ್ ಬಂದು ಏನಲ್ಲಿ ಉಳ್ಳೇದ ಅಲ್ಲಿ ಒಂದು ಜನ ಬರ್ತೀರಿ ಏರಿಗಿದ್ದು ಬರ್ತೀನಿ ಆ ಪೂರ್ಣದ ಕಲರ್ ತುದ್ದಕ್ಕೆ ಒಂದಿದೆ ಪುಲಿ ಒಂದಿದೆ ಪುಲಿ ಒಂದಿದೆ ಪುಲಿ ಎಸ್ ಓಕೆ ಇತ್ತು 10 seconds ಬರ್ಪ ರಪ್ಪ ಐ ವಿಲ್ ವೇರ್ ಮನ್ ಕೋಡ್ ನಿಖಿಲ್ ನಿಖಿಲ್ ಅವನಿಗೆ ಪಾಡುಡು ಜೋಕುಲ ಹತ್ತಿ ನಿಖಿಲ್ ಮಲ್ಲಕಲ್ ಸೈಜ್ ಆಪುಚಿನ ಪಲ್ಲ 10 seconds 10 ಮಾರ್ಕ ಹೇಗೆ 10 9 8 ಹಾತ್ ಪಕ್ಕ ಪಾಡ್ದಿಲ್ಲ ಅಂಡ 10 seconds 90 ಮಾಡಿರಾರು ಎಸ್ ಓಕೆ ಅಣ್ಣ ಒಂದು ನಿಮಿಷ ಅಕ್ಕಲ್ ಕಂದುಕೊಂಡ ಬುಕ್ಕೇನೆ ನಿಖಿಲ್ ನೈಟ್ ಅಲ್ಲ ಅವಳು ಓಕೆನಾ ಓಕೆ ರೆಡಿ ಆಯ್ತಾ your time ಗುಬ್ಬಿನ ತೊಲ್ಲೆ ఒక మాట రాబడి ఇంకుంటారు కదా బూబునే నైట్ వాడండు తిప్పండి ఓకే your time start ఉరుపి ఓకే వల్ల కొడు ఎస్ కొల్లి ఆ టీం కదా పరగ ఇప్పుడు అప్పుడు ಅಂತ ಮಾಡರ್ಚಿ ಎಸ್ನಪ್ಪರಪ್ಪ ಜೋಕುಲಟ್ಟಿಗೆ ಅಕಲ ಆಂಟಿನಗೆಲ್ಲ ಅಪ್ಪ ಎಲ್ಲ ಬರ್ತೀವಿ ಸ್ಟೇಜ್ ಇತ್ತು ಪೈಪೋಟಿ ಬಾರಿ ಜೋರುಂಡು ಎಂಚಿನ ಪ್ರತಿಭೆಲು ಮಾತ ಉಳ್ಳ ಅವಕಾಶ ಕೊರಿಯರ್ಲು ಫಾಸ್ಟ್ ಗುವಿಯಾಡುತ್ತಲೇ ಯಾವ ಗುವಿಯಾಡ್ದು ಆಂಡಿ ಯಾವ ಓಕೆ ಇತ್ತ ನಮ್ಮ ಮುಲ್ಪೊಲ್ಲೇರೆ ಒಂದು ಸಾಂಗ್ ಪಾಡುವೇರು ನಿಖಿಲ್ ಡ್ಯಾನ್ಸ್ ಮಾಡ್ತದೆ ಎದುರು ಕೊಡು ಪುಗ್ಗೆ ಬುರ್ರೆ ಬಲ್ಲಿ ಅವು ಟಾಸ್ಕ್ ಪುಗ್ಗೆ ತಿರ್ತು ಬುರ್ರೆಜ್ಜಿ ಶೋಕ್ ಏರ್ ಡ್ಯಾನ್ಸ್ ಓಕೆ ಇತ್ತ ಜೋಕಿ ಬಂದಿತ್ತು ಮೇಲೆ ಜೋಕ್ ಆಡಿ ಮೆಲ್ಲ ನಮ್ಮನ್ನ ಫಸ್ಟ್ ವಿನ್ನರ್ ಆಯ್ನಿ ನನ್ನಲ್ಲ ಹಾಕಿದ್ದಿ ಆರನೇ ಪುಡ್ಪುದಿರಿ ನಿಜವಾಗಿ ಇಷ್ಟು ಜನ ನೈಟಿ ಮಾಡಿರಕ ಥ್ಯಾಂಕ್ ಯು ಸೋ ಮಚ್ ಮಾಡ್ರಿ ಥ್ಯಾಂಕ್ ಯು ಅದರಂಗಿದ ಕಾರ್ಯಕ್ರಮ ಮಾತೆಲ್ಲ ಪಾಲ್ಗೊಳ್ದಾರೆ ಭಾರಿ ಖುಷಿ ಆತದೆ ಅಂಚನೆ ಬಾಯಿ ಶೋಕದ ಒಂಜಿ ಕಾರ್ಯಕ್ರಮ ಇಲ್ಲದಾಗಲೇ ಅನುಮತಿ ಕೊಟ್ಟು ನಡೆದಾರ ನಂಗೆ ಮೂಲೊಂಜಿ ಬಾಯಿ ಶೋಕದ ಎಂಟರ್ಟೈನ್ಮೆಂಟ್ ಆತದೆ ಮಾತ್ರೆಗಳ ಧನ್ಯವಾದ ಮಂತೊಂದುಲ್ಲ ದಯಪಡ್ಡ ಈ ಕಾರ್ಯಕ್ರಮ ಭಾರಿ ಶೋಕ ಹೊಡೆದ ಪೂರ್ತಿ ಸೇರಿನಂತಿನ ಆಡಿಯನ್ಸ್ ನಾಗ್ಲು ಮಾತ ಬೆಂಬಲ ಇತರ ಮಾತ್ರ ಈ ಒಂದು ಕಾರ್ಯಕ್ರಮ ಪೊರ್ಲಾದ ನಡಪುಂಡು ಅದಕ್ಕೋಸ್ಕರ ಮಾತ ಸೇರಿನಂತಿನಾಗ್ಲಿಗೆ ಪಪ್ಪದ ಮಂತ ಧನ್ಯವಾದ ಮಂತೊಂದುಲ್ಲ ಅಂಚನೆ ಅಲ್ಲಿ ಒಣಸಲ ಮಂತೊಂದು ಅಲ್ಲಿ ಒಣಸ್ ಮಾಡ್ಕೊಡು ಅವತ್ತೊಂದೇ ಈ ರೀತಿ ಈ ಕಾರ್ಯಕ್ರಮನ ನಮ್ಮ ರಶ್ಮಿತಾ ಮೇರ ಈ ಮದರಂಗಿದ ಕಾರ್ಯಕ್ರಮನ ನಿರೂಪಣೆ ಮಾಡ್ತದೆ ಮೂಲ ನಾಲ್ಕು ಮಾತೆಗಳ ಬೇತೆ ಬೇತೆ ಗೊಪ್ಪದ ಮನರಂಜನೆ ಕೊರಂತಿನ ಮಹಾಮಲ್ಲ ಕಲಾವಿದರು ಆಯ್ನಂಚಿನ ವಿಜೆ ಜೀವಿತ ಮೇರೆನೆ ವೇದಿಕೆಗೆ ಆಹ್ವಾನ ಮಂತೊಂದು ಇಳಿತ ಅದಕ್ಕೊಂದು ಎಲ್ಲಿಯ ಕಿರು ಕಾಣಿಕೆನೆ ನಮ್ಮ ಮದ್ಮಲ ಆಯ್ನಂಚಿನ ರಶ್ಮಿತಾ ಮೇರೆ ಕೊರತು ಗೌರವಿಸಪಡದು ಕೇಳಂತಿಲ್ಲ ಅವತ್ತಲ್ಲೇ ತುಳುನಾಡಿದ ಸಾಲು ಬಾರದ ಗೌರವ ಮಾತ್ರೆಗಳ ಮಾತರ ಜೋರಾದ ಚಾಟಿ ಕೊಟ್ಟು ಈ ಪ್ರತಿಭೆನೆ ಪ್ರೋತ್ಸಾಹ ಮಾಡ್ಕೊಂಡು ಕೇಳಂತಿಲ್ಲ ಧನ್ಯವಾದ ಸೊ ಗೈಸ್ ಇಂಕ್ಲು ಕವಿತಾ ಕನ್ನಡಿ ಹೋದಿಲ್ಲ ಈವೆಂಟ್ ಅದು ಕೇಕ್ ಮಾತ್ರ ತೊಂಡ ಐತೆ ಕವಿತಕ್ಕ ಕಾಲ್ ತುಂಬಿದ್ದೀರು ಪೋಯಿ ತೂಕದ ಅದಕ್ಕೊಂದು ಕವಿತಕ್ಕೆ ಲೆಡ್ ಬರ ಬರ್ತೀರಿ ಸೊ ಯಾರು ಅಣ್ಣಲೆಲ್ಲ ಪೋಂದಿಲ್ಲ ಬರೇ ಪೋಯಿ ಹಚ್ಚಿದ್ದು ವನಸಾಂಡ್ ಗೈಸ್ ವನಸಾಂಡ್ 11 ಗಂಟೆ
ಕೇಕ್ ಕಟಿಂಗ್ದ ವ್ಲಾಗ್ ಬಂದರೆ ಆತಿಜಿ ಬಿಕಾಸ್ ಅಕ್ಕ ಲಕ್ಕಿಂಡೆಲ್ಲ ಅಕ್ಕನೊಟ್ಟಿಗೆ ಕುಡೊಂಜಿ ಮಿನಿ ಕವಿತೆ ಲಕ್ಕಿಂಡು ಪಂಡ ನಮ್ಮ ಲಚ್ಚುದ ಲಕ್ಕಿಯಲ್ಲಿ ಮಸ್ತ್ ಹಠ ಕಟ್ಟು ಅಂತಲ್ಲ ಅನ್ಸದ ಅಕ್ಕಗೆ ಕೇಕ್ ಕಟ್ ಮಾಡ್ತಾರೆ ಆಯ್ಜಿ ಬೊಕ್ಕ ಎಂಕ್ಲೆಗ್ಲ ಲೇಟ್ ಆವಂತನತ್ತೆ ಎಂಕಲ್ ಬೊಕ್ಕ ಪಂಡ ನಿಕಲೆಲ್ಲ ಕೇಕ್ ಕಟ್ ಮಂತೊಲ್ನೆ ಎಂಕಲ್ ಪಿದಾಡುವ ಪಂದಂದ್ರೆ ಎಂಕಲ್ ಬೊಕ್ಕ ಪಿದಾಡಿ ಆ ವ್ಲಾಗ್ ನೈಟ್ ಜಾಸ್ತಿ ಕಂಟಿನ್ಯೂ ಮಾಡ್ತಾರೆ ಆಯ್ಜಿ ಎಂಕ್ಲ ಲೇಟ್ ಆವಂತಂದು ಮಸ್ತ್ ಸೊ ಎಸ್ ಗೈಸ್ ಇಂದು ವ್ಲಾಗ್ ಈತೆ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಂತ್ಲೆ ಶೇರ್ ಅಂಪ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಪರಂದು ಟೆಡಕ್ಕಿರ ಬಾಬಾಯ್ ಸಿಯಾ ತಿಕ್ಕಗನ ನಾನು ಎಳೆದ ವ್ಲಾಗಡು ಒಂದು ಕ್ಲಿಪ್ಪು ಎಲ್ಲರ ವ್ಲಾಗ್ದ ಆ್ಯಕ್ಚುಲಿ ಇನ್ನಿಕ್ಕೆ ವಾಯ್ಸ್ ಓವರ್ ಕೊರ್ರೆ ಆ್ಯಡ್ ಮಾಡ್ತೀನಿ ಬಾಯ್